ನಮಸ್ತೆ ಗೈಸ್ ಡಾಲ್ದಿನ ಜನ ಸೊಲ್ ಮೇಲೋ ಮಾತಾಡಿಲ್ಲ ಬಾರಿ ಮೋಡ ಆಯ್ತು ಪರಿ ಪನಿ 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 ಬಸ್ ಎಲ್ಲ ಬರೋದು ಗೈಸ್ ಲೈವ್ ಮಲ್ಪುಗ ಅಂದು ಬರ್ತಾ ದಾದ ಅಪ್ಪನ ಗೊತ್ತು ಜೋರು ಬರ್ಪುನ ದಾದನ್ ಗೊತ್ತು ಪಿರಿ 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 ಬಸ್ ಬರೋದು ಯಾರಿದ್ದೀರಾ ಗೈಸ್ ಬನ್ನಿ ಗೈಸ್ ಲೈವ್ ಸಪೋರ್ಟ್ ಮನ್ಪ್ಲೆ ಬಲೆ ಬಲೆ ಲೈವ್ ಸಪೋರ್ಟ್ ಮನ್ಪ್ಲೆ ಸಪೋರ್ಟ್ ಬೋರ್ಡ್ ನಿಕ್ಲ ಒಳಿತಾರ ಬರ್ತದೆ ಇದಕ್ಕೆ ಬತ್ತು ಜಾಯ್ನ್ ಆಗಿ ಬನ್ನಿ ಗೈಸ್ ಯಾರಿದ್ದೀರಾ ಪದ್ರಾಡು ಜನ ಐಡಿಪ್ಪೋಚಿ ಬಲೆ ಕಮೆಂಟ್ ಮಾಡಲಿ ಏರುಲ್ಲತ್ತು ಕೋಂಜಿ ಕಮೆಂಟ್ ಮಾಡಿ ಕೊರ್ಲಿ ಜಾಯ್ನ್ ಆಯ್ನಕ್ಕೆ ಮಸ್ತ್ ಥ್ಯಾಂಕ್ಸ್ ಗೈಸ್ ಬಲ್ಲಿ ಲೈವ್ ಸಪೋರ್ಟ್ ಮಲ್ಪ್ಲೆ ಸಪೋರ್ಟ್ ಇಂಪಾರ್ಟೆಂಟ್ ಆದಿಪ್ಪು ನಿಕ್ಲೆ ನಂಗೆ ಏನ ಬರ ಓ ಬಲ ಏರ್ ಗೈಸ್ ಪಾತಿರ್ಲಿ ಬಲೆ ಓ ಮನಿ ಪಂದಿ ಕುಲ್ಲೋಡು ಅಲ್ಲ ಪುಚ್ಚಿ ಮನಿ ಪಂದಿ ಕುಲ್ಲುದುನತ ಪುಚ್ಚ ಪುಚ್ಚಿ ಕತ್ತಲೆ
ಅದರಲ್ಲಿಗೆ ಸೇರುಲ್ಲರು ತೂಕ ಕಮೆಂಟ್ ಮಲ್ಪ್ಲಿ ಜಾಯ್ನ್ ಅಯ್ಯನಕ್ಕೆ ಮಸ್ತ್ ಥ್ಯಾಂಕ್ಸ್. ಕಮೆಂಟ್ ಬಾಡ್ಲೆ ಏರುಲ್ಲ ತು ಗೈಸ್. ಬಾರಿ ಮುಗಾಲ್ ಮುಗಾಲ್ ಬರ್ಸದ. ನೆಟ್ವರ್ಕ್ ಉಂಡ ಇಜ್ಜಂದು ಗೊತ್ತಾಂದಿಜ್ಜಿ. ನೆಟ್ವರ್ಕ್ ಇಪ್ಪಡ ಇಂದ ಬಂಡ ಆತ್ ಮೋಡ ಇಚ್ಚಿ ಅದಂಗೆ ಗೊತ್ತು. ಕಮೆಂಟ್ ಮುಲ್ ಬರೋನಿಜ್ಜಿ ಇದಾಯ್ತಾ ಪ್ರಾಬ್ಲಮ್ ಗೊತ್ತಾವನಿಜ್ಜಿ. ಗೈಸ್ ನಿಗ್ಲ ಕಮೆಂಟ್ಗ್ಲೆ ಬರ್ಪು ಬರೋನಿಜ್ಜಿ ನೆಟ್ವರ್ಕ್ಗೆ ಪ್ರಾಬ್ಲಮ್ ದಾದ ಅಂತ ಗೊತ್ತಾವನಿಜ್ಜಿ. ಗೈಸ್ ಕಮೆಂಟ್ ಬರ್ಪುಜಿ ಎಂಕ್ಲೆ ಮೂಲು ಗೊತ್ತಾವೊಂದಿಜ್ಜಿ. ಕಮೆಂಟ್ ನೆಟ್ವರ್ಕ್ ಉಂಡಲ್ಲ ಗೊತ್ತಾವೊಂದಿಜ್ಜಿ.
ಲೈಕ್ ಬರ್ತನ್ ಲೈಕ್ ಬತ್ತುಂಡು. ನಸಾಂಡ ಅದ ಸ್ಪೆಷಲ್.
ಸವಿತಕ್ಕ ಹಾಯ್ ಹಾಯ್ ಸವಿತಕ್ಕ ಎಂಚಲ್ಲರು ಲೈವ್ಗೂ ಸ್ವಾಗತ. ಭಾರಿ ಅಪರೂಪ ಇರು ಒನ ಸಂಡೆ ದಾದಾ ಸ್ಪೆಷಲ್. ಲೋಸಿಕಾ ಕಾಮಿಡಿ ಲೈಕ್ ಕೊರಿಯೆ. ಓಕೆ ಓಕೆ ಇರು ಫಸ್ಟ್ ಟೈಮ್ ಲೈವ್ಗೆ ಬರ್ತೀನತ್ತೆ. ಲೋಸಿಕಾ ಕಾಮಿಡಿ ಲೈವ್ಗೂ ಸ್ವಾಗತ. ಎಂಚಲ್ಲರು ಒನ ಸಂಡೆ ದಾದಾ ಸ್ಪೆಷಲ್ ಕೂಪಾಡೊಂದುಲೆ ರಾಧೆ ರಾಧೆ. ಓ ಯಾನು ಹುಷಾರುಲ್ಲೆ ಅನ್ನ ನಿಕುಲು ಎಂಚ ಉಳ್ಳರು ಎಂಕುಲ ಹುಷಾರುಲ್ಲ ಸವಿತಕ್ಕ ಎಂಕುಲು ಹುಷಾರುಲ್ಲ. ಸವಿತಕ್ಕ ಓಲುಲ್ಲರಿತ್ತೆ ಯಾನ್ ಲೋಕೇಶ್ ಪನ ಒಂದುಲ್ಲೆರ್. ಓಕೆ ಓಕೆ ಲೋಸಿಕಾ ಅಂದುಂಡು ಲೋಸಿಕಾ ಕಾಮಿಡಿ ದೇಶಪ್ರೇಮಿ ಚಾನೆಲ್. ಓ ನೇಮ್ ಚೇಂಜ್ ಮಾಡ್ತಾರ ಲೊಕೇಶನ್ನ ಚೇಂಜ್ ಮಾಡ್ತಾರ ಚಾನೆಲ್ದ ಪುದರ್. ತುಂದು ಬೇತೆ ಚಾನೆಲ್ ಮಲ್ತಾರ. ಸವಿತಕ್ಕನ ಒಣ ಸಂಡೆ ದಾದಾ ಸ್ಪೆಷಲ್. ಸವಿತಕ್ಕ ವೆಜ್ಜಾ ನಾನ್ ವೆಜ್ಜಾ ಬೇತೆ ಚಾನೆಲ್ ಉಂದು. ಓಕೆ ಓಕೆ ದುಂಬುದ ಚಾನೆಲ್ ಉಂಡತೆ ದುಂಬುದ ಎಜ್ಜಾ ಹಾಂ ಪನೊಂದುಲ್ಲೆರ್. ಓಕೆ ಓಕೆ ಚಾನೆಲ್ ಮೊನೋಲ ಆಂಡ್ ಅಂದೆ ಒಂದು ಚಾನೆಲ್ ಮೊನೋ ಆಂಡೆ ಒಂದು ಓಲಿತ್ತುಂಡು ಮಾರ ಇರ್ನ ಚಾನೆಲ್ ಫಸ್ಟ್ ತುಪ್ಪಿನಿ ವಿಡಿಯೋ ಕೊಂಚ ಕಮೆಂಟ್ ಪಾಡ್ಲೆ ಅಪಗ ತಿಕ್ಕೊಂಡತ್ತ ಇರ್ನ ಚಾನೆಲ್. ಅಪ್ಪ ಅವು ಚಾನೆಲ್ ಮೊನೋ ಆಂಡ ಇರ್ನ ದೇಶಪ್ರೇಮಿ ಲೋಕೇಶ್ ಚಾನೆಲ್ ಮೊನೋ ಆಂಡೆ ಮತ್ತು ಇಂದು ಒಂದು ಚಾನೆಲ್ ಫಸ್ಟ್ ಮೊನೋ ಆಂಡ. ನೆಟ್ ಒಂಜಿ ಕಮೆಂಟ್ ಪಾಡ್ದಿಪ್ಲೆವೆ. ಸವಿತಕ್ಕ ಯಾನ್ ಬಾಂಬೆಗ್ ಪೋದು ಬತ್ತೀನಿ ಅನ್ನ ರಿಲೀಸ್ ಆ್ಯಂಡ್ ಒಂಜಿ ಮದ್ಮೆ ಇತ್ತುಂಡು ಅಂಚ ಕೋಡೆ ಊರುಗು ಬತ್ತೀನಿ. ಓ ಬಾಂಬೆ ಪೋದಿತ್ತಾರಾ ಅಂಚ ಕೋಡೆ ಊರುಗು ಬತ್ತಾರತೆ ಅಂಚ. ದಾದಾ ಸ್ಪೆಷಲ್ ಸವಿತಕ್ಕ ಭಾರಿ ಅಪರೂಪ ಮಾರ ಇರು. ಎಸ್ ಪನೊಂದುಲ್ಲೆರ್. ಓಕೆ ಓಕೆ ಪದ್ರಾಡ್ ಜನ ಹೈಡೆಡ್ ಉಲ್ಲೆರ್. ಕಮೆಂಟ್ ಪಾಡ್ಯಾ. ಓಕೆ ಓಕೆ ಥ್ಯಾಂಕ್ ಯು ಲೊಕೇಶನ್ನ ಕಮೆಂಟ್ ಪಾಡ್ಯಕ್. ಇರ್ನ ಚಾನೆಲ್ ಫಸ್ಟ್ ಟೈಮ್ ತೂಪಿನಿ ಮಾರೆ ಒಂದು ಚಾನೆಲ್ ಇರ್ ನಾವು ದೇಶಪ್ರೇಮಿ ಲೋಕೇಶ್ ಚಾನೆಲ್ ಮೊನೋ ಆಂಡೆ ರಾಧೆ ಕೃಷ್ಣ ಸ್ಪೆಷಲ್ ಚಿಕನ್ ಸುಕ್ಕ. ಓ ಚಿಕನ್ ಸುಕ್ಕನೆ ಸ್ಪೆಷಲ್. ಓಕೆ ಓಕೆ ಸೂಪರ್. ಅವು ಚಾನೆಲ್ ಮೊನೋ ಆತ ಜತೆ ಎಂದು ಚಾನೆಲ್ ಮೊನೋ ಆಂಡತೆ ಒಂದು ಚಾನೆಲ್ ಸ್ಟಾರ್ಟ್ ಮಲ್ತದ ಎತ್ ಸಮಯ ಅಂಡೀರ್. ಅವು ಓನ್ಲಿ ಸಪೋರ್ಟ್ ಐಡಿ ಇತ್ತೆ. ಓಕೆ ಓಕೆ ಓ ಅವು ಚಾನೆಲ್ ಸಪೋರ್ಟ್ ಐಡಿ ಮಾತ್ರ ಅತೆ. ಐನ್ ಮಂತ್ 15 days ಆಂಡ ಓಲಿ ಮಾರೆ ಮೋನೋ ಆಂಡ ಅತೆ
ಐದು ಮಂತ್ 18 ಡೇಸ್ಗೆ ಮೊನ ಮಲ್ತಾರ ಮೊನ ಪಾಂಡ್ ಕೋಡೆ ಮೊನ ಅಂಡ ಓಕೆ ಓಕೆ ಕೋಡೆ ಮೊನ ಅಂಡ ಚಾನೆಲ್ ಬಾಂಬೆಡ್ ಉಪ್ಪುನಾಗ ಇರೇನ ಲೈವ್ಗೂ ವೈಟಿಂಗ್ ಮಲ್ತೊಂದಿತ್ತೆ ಇರೇನ ಅಪ್ಪಗ ಲೈವ್ದ ಸುದ್ದಿಯೇ ಇಜ್ಜಾಂಡ್ ಅಂದೆ ಇರು ಬಾಂಬೆ ಹಿಡಿತಾರತ್ತೆ ಅಂಚಾನ ಅಂದು ಅಡೆಗೆ ಬತ್ತಿಜ ಅಂದು ಲೈವ್ ಅತೆ ಲೈವ್ ಮಲ್ಪಂದ 2 ತಿಂಗಳು ಆಂಡ ಕರೆಕ್ಟ್ ಆಗಿ ಕರೆಕ್ಟ್ ಲೈವ್ ಮಲ್ಪಂದ ಕೆಲವು ಸಮಯ ಅಂಡಿ 2 ತಿಂಗಳು ಆಂಡ ಅಂದು 2 ತಿಂಗಳು ಆತುಜಿ ಆತುಜ 1 ತಿಂಗಳ ಕೋಡೆಲ್ಲ ಲೈವ್ ಇತ್ತುಂಡು ಮುರಾಣಿ ಇತ್ತುಂಡು ತೋರ ತೆಡಿಲ್ ತೆಡೀಲ್ ಪೂರ ಸುರ ಆತುಂಡತೆ ಒಂತೆ ಚೂರು ಕೋಡೆಲ್ಲ ಅಂಚಾನೆ ಬರ್ಸ ಇತ್ತುಂಡು ಪೂರ ಲೈವ್ ಮಲ್ದಿಚ್ಚು ವಿಸ್ಮಿತಾ ಹಾಯ್ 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 ಲೈವ್ ಸ್ವಾಗತ ಇರ್ ಬಾರಿ ಅಪೂರ್ಪತೆ ಅನಿಯಪ್ಪನವರ ಬತ್ತಿತ್ತಾರು ಹಿಡ್ದೊಕ್ಕ ಪತ್ಯನೆ ಜೀರ್ಣ ಲೈಕ್ ಕೊರ್ಲಿ ಜೀರ್ಣವ್ರು ಬರ್ಸಂಡೆ ಒನಸಾಂಡೆ ದಾದಾ ಸ್ಪೆಷಲ್ ಒನಸ ಆತುಜೆ ದಾದಾ ಸ್ಪೆಷಲ್ ಎಂಕ್ಲೆನ ಆಂಡಿ ಇಲ್ಲಾಡ್ ಪೂರ ಎಂಚೊಲ್ಲೆರು ವೆಜ್ ಎಂಕ್ಲೆಗ್ ವೆಜ್ ಆಪುಜಿ ಬಕ್ಕೆ ನೆಟ್ ಮಾಡ್ತೇನೆ ಸೂಪರ್ ಉಳ್ಳೇರಿಗೆ ಓಕೆ ಓಕೆ ಲೊಕೇಶನ್ ಪೋಯಾರ ಸವಿತಕ್ಕ ದೂರ ಪೋಯರು ಕಜಿಪ್ದಾದ ಕುಕ್ಕು ಕೇನೋಡ ಕುಕ್ಕು ಕುಕ್ಕುಲ ಗುಜ್ಜೆಲ್ಲ ಸವಿತಕ್ಕ ಬನ್ನೊಂದುಲ್ಲೆರ್ ಈರ್ ನನ್ನ 2 ದಿನ ಲೈವ್ ಇಜ್ಜಿ ಪಂದ್ 15 ದಿನ ಲೈವ್ ಮಲ್ಪುಜರತ್ತೆ ಯಾನ್ಲ ಅಂಚಾನೆ ಅನ್ನ ಪನೊಂದುಲ್ಲೆರ್ ಓ ಅಂಚಾನೆ ಇರ್ಲ ಅದೇ 2 ದಿನ ಲೈವ್ ಇಜ್ಜಿ ಪನ್ಪುನು ಮಕ್ಕ 15 ದಿನ ಲೈವ್ ಇಪ್ಪುಜಿ ಅಂದೋರ ಅಂಚನೆ ಅಪ್ನಿತ್ತು ಬಾರಿ ಇರ್ಲ ಅಂಚಾನೆ ಅನ್ನ ಅತೆ ಅಂಚ ಯಾನ್ಲ ಅಂಚಾನೆ ಅನ್ನ ಬಂಡೇರಾರು ಓ ಅಂದಿತ್ತು ಕರೆಕ್ಟ್ ಅಂಚ ಅದಂಗ್ಲ ಲೈವ್ ಮಲ್ಪರೆ ನಾವು ಒಂದಿಜ್ಜಿ ಇಂಚಿನಂತ ಗೊತ್ತಿಜ್ಜಿ ಲಾಸ್ಟ್ ಆನಾಗ ಫಸ್ಟ್ ದಿನವಲ್ಲ ಲೈವ್ ಮಂತ ಆಯ್ತಾ ಇಂಚಿನಂತ ಕೈ ಕಟ್ಟುನ್ ಬಾರಿ ಲೈವ್ ಮಲ್ಪರೆ ನಾವು ಒಂದಿಜ್ಜಿ ಕರೆಕ್ಟ್ ಅದು ಅಂದೆಂಗ್ಲು ಸುಮಾರು ದಿನ ಆಪ್ನದ ಬೊಕ್ಕ ಏರ್ಲ ಬರ್ಪುಜ್ಜರ್ ಲೈವ್ಗಲ ಎಂಗ್ಲು ಇಪ್ಪುಜ ಅಂದು ಎನ್ನ ಅಶೋಕ್ ಅನ್ನೆ ಸತೀಶ್ ಅನ್ನೆ ಪೂರ ಎಂಚ ಉಲ್ಲೇರು ಹುಷಾರುಲ್ಲೇರಿ ಹುಷಾರಲ್ಲೇರು ಸತೀಶ್ ಅನ್ನೆ ಮುರಾಣಿ ಬೈದೇರು ಕೋಡೆಲ್ಲ ಬೈದೇರು ಅಶೋಕ್ ಅನ್ನೆ ಮುರಾಣಿ ಬೈದೇರು ಆರ್ನಾಲ್ ಸುದ್ದಿ ಇಜ್ಜಿತ್ತೆ ಎಂಕುಲ್ಲ ಎಪ್ಪುಜಾತ ಅಂಚಾರ್ಲ ಎಪ್ಪುಜೇರು ಬೊಕ್ಕ
ಪೂರ ಹುಷಾರುಲ್ಲೇರು ಅಲ್ಲೇ ಸರೋಜಕ್ಕ ಬತ್ತೇರು ಮಾತ ವನಸಾಂಡ ಕೇನೊಂದುಲ್ಲೇರು ಮಾತ ವನಸಾಂಡ ಕೇನೊಂದುಲ್ಲೇರು ಎಂಕಳಂಪುರ ವನಸಾಂಡು ಎಂಕಲ ವನಸಾಂಡು ಸರೋಜಕ್ಕ ಈರ್ನ ವನಸಾಂಡೆ ಗುಜ್ಜಲ ಹೇಮಕ್ಕ ಬಂದ್ರು ಲೈಕ್ ಕೊರಿಯ ಓಕೆ ಓಕೆ ಓ ಹೇಮಕ್ಕ ಬಾರಿ ಥ್ಯಾಂಕ್ ಯು ಅಪೂರ್ವ ಬಾರಿ ಅಪರೂಪ. ಹೇಮಕ್ಕ ತುವರ್ಣಿಜ್ಜೇರಿ ಹಾಯ್ ಅಕ್ಕ ಅಣ್ಣ ಹಾಯ್ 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 ಹೇಮಕ್ಕ ಹಾಯ್ ಎಂಚೊಲ್ಲರು ಬಾಲೆ ಎಂಚೊಲ್ಲೆ ವನಸಾಂಡೆ ದಾದ ಸ್ಪೆಷಲ್ ಬರ್ಸ ಲೈಕ್ ಉಂಡೆ ಕೊರಿ ಓಕೆ ಇರನೂರುಡು ಥ್ಯಾಂಕ್ ಯು ಎಂಚ ಉಲ್ಲಾರ ಎಂಕ್ಲು ಹುಷಾರುಲ್ಲ ಸವಿತಕ್ಕ ಹಾಯ್ ಸರೋಜಕ್ಕ ಪನೊಂದುಲ್ಲೇರು ಸವಿತಕ್ಕ ಸರೋಜಕ್ಕನ ವನಸಾಂಡೆ ಬರ್ಸೊಂಡೆ ಇರನೂರುಡು ಇಲ್ಲಡು ಎಂಚೊಲ್ಲೇರು ಸರೋಜಕ್ಕ ಲೈಕ್ ಕೊರ್ಜರ್ ನಂಜಿ ಲೈಕ್ ಕೊರ್ಲಿ ಹೇಮಕ್ಕ ಲೈಕ್ ಕೊರಿಯರ್ಗೆ ಮೂಲ್ ಬೈದ್ ಬರು ಬರು ಸರೋಜಕ್ಕ ಇರೆಗೆ ಹಾಯ್ ಪಂಡೇರು ಸವಿತಕ್ಕ ಲೈಕ್ ಕೊರಿಯ ಹೇಮಕ್ಕ ಪನೊಂದುಲ್ಲೆ ಓಕೆ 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 ಥ್ಯಾಂಕ್ ಯು ಪನೊಂದುಲ್ಲೇರು ಸವಿತಕ್ಕ ನಮಸ್ತೆ ಸವಿತಕ್ಕ ದಾದಾ ಸ್ಪೆಷಲ್ ಅಂದ್ ಕೇನೊಂದುಲ್ಲೇರು ಸರೋಜಕ್ಕ ಸವಿತಕ್ಕಗೆ ಚಿಕನ್ ಸುಕ್ಕಗೆ ಸರೋಜಕ್ಕನ ವನಸಾಂಡೆ ದಾದಾ ಸ್ಪೆಷಲ್ ಹೇಮಕ್ಕನ ವನಸಾಂಡೆ ದಾದಾ ಸ್ಪೆಷಲ್ ದೂರ ಪೋಯ್ರು ಹೇಮಕ್ಕ 4 ಜನ ಉಳ್ಳೇ ರೈಡ್ ಮಂಗು ದಾದಾ ಸ್ಪೆಷಲ್ ಎಂದು ಸರೋಜಕ್ಕಕ್ಕೆ ಏನೊಂದುಲ್ಲೇರು ಎಂಕ್ಲೆಗ್ ಗುಜ್ಜ ಕಜಿಪ್ಪುಲ ಕುಕ್ಕುದ ಚಂಡುರ್ಲಿಲ್ಲ ಎನ್ನ ಬೆದ್ರಾಡಿ ಇನಿ ಮಧ್ಯಾಹ್ನವಂತೆ ಬರ್ಸ ಬತ್ತುಂಡು ಪನೊಂದುಲ್ಲೇರು ಸವಿತಕ್ಕ ಅಂದೇ ಬರ್ಸ ಕೋಡಲ ಎತ್ತುಂಡತೆ ಇಂಚಿ ಕೋಡಲ ಎತ್ತುಂಡು ಇನಿ ಮುಲ್ಪೆಜ್ಜಿ ಕೆಲವು ಬರ್ಸ ಎತ್ತುಂಡು ಕೆಲವು ಕಡೆ ನೀ 4 ಗಂಟೆ ಸ್ಟಾರ್ಟ್ ಆಯ್ತು ನಿಂಚಿ ತೆಡ್ಡಿಲ್ಲ ಬರ್ಸಲ ಎಂಕ್ ಇನಿ ಗುಜ್ಜೆ ಗಜಿಪು ಪನೊಂದುಲ್ಲೇರು ಸರೋಜಕ್ಕ ಎಂಕ್ಲಿಲ್ಲ ಅವಿ ಎಂಕ್ಲೆಲ್ಲ ಗುಜ್ಜೆ ಗಜಿಪ್ಪಿ ಗುಜ್ಜೆಲ ಕುಕ್ಕುಲ ಇವ್ರು ಗುಜ್ಜೆ ತಿನ್ಪಾರ ಸರೋಜಕ್ಕ ಪಜ್ಜಿ ಗುಜ್ಜೆನ ಬೇಯ್ಪಾಯ್ನ